ಹಾಯ್ ಹಲೋ ನಮಸ್ಕಾರ ಮಾತಾಡಾಗ ನಮ್ಮ ಮೊಕ್ಕದ ಸೋನಲ್ ಬಣ್ಣಲ್ಲ ಅಂಜನೆ ನಮ್ಮ ಮಾತಾ ಯೂಟ್ಯೂಬ್ ಚಾನಲ್ದ ಸಬ್ಸ್ಕ್ರೈಬ್ನ ಕ್ಲಿಕ್ ಅಂಚನೆ ಇನ್ನಿತ ವಿಷಯದ ಪಂಡ ಮೈನಾದ ನಮ್ಮ ಮಾತ ಜೋಗುಲು ಮಲ್ಲ ಅದು ಸ್ಕೂಲ್ ಬಾಡ್ರೆ ಅಣಗ ನರ್ಸರಿ ಒಂಜಿ ಎರಡು ಮೂಜಿ ನಾಲ್ಕು ಪತ್ತಂಚ ಮೈನಾದ ಚೂಸ್ ಮನ್ಪ ಓ ಶಾಲೆ ಬಾಡ್ರೆ ನಾಲ್ಕು ಗಂಟೆಗೇನು ಓ ಶಾಲೆ ಬಾಡ್ನಿ ಅಲ್ಪ ಓ ಶಾಲೆ ಎಡ್ಡೆಣ್ಣು ಮಾತೇನ ಪೇರೆಂಟ್ಸ್ ಎಡ್ಡೆ ಓಲ್ ಎಜುಕೇಶನ್ ಎಡ್ಡೆ ಉಂಡು ಓಲು ಚೂರು ಕಮ್ಮಿ ಫೀಸ್ ಉಂಡು ಅಂಚವರು ಅನ್ಪದು ಬಟ್ ಎನ್ನೊಂಜಿ ಪಾತ್ರ ಅಂಚ ಪಂಡ ಮೈನಾದ್ ನಮ್ಮ ತೂಡಿನ ವಿಷಯ ಎಂಚಿನ ಮಂಡ ಜೋಕ್ಲಿಗೆ ನಮ್ಮ ಜೋಕ್ಲಿಗೆ ಅಲ್ಪ ಸಂಸ್ಕೃತಿ ತಿಕ್ಕೊಂಡು ಓಲು ಸಂಸ್ಕಾರ ತಿಕ್ಕೊಂಡು ಓಲು ಎಡ್ಡೆ ವಿದ್ಯೆ ತಿಕ್ಕೊಂಡು ಓ ಶಾಲೆಗೆ ಪಾಡ್ನ ನಮ್ಮ ಜೋಕುಲು ಎಡ್ಡೆ ಕಲ್ಪೇರು ಓ ಶಾಲೆಗೆ ಪಾಡ್ನ ನಮ್ಮ ಜೋಕ್ಲಿಗೆ ಎಡ್ಡೆ ಸಂಸ್ಕಾರ ಬರ್ಕೊಂಡು ಹಿರಿಯಾಗ್ಲಿಗೆ ಎಂಚ ರೆಸ್ಪೆಕ್ಟ್ ಕೊರಲಿ ಅಂಚನೆ ಫ್ಯೂಚರ್ ಆಗ್ಲಿ ಎಂಚ ಸಂಸ್ಕಾರ ಕಲ್ಪಲಿ ನಮ್ಮ ಭಾರತ ದೇಶದ ಅವಡು ನಮ್ಮ ಕರ್ನಾಟಕದ ಅವಡು ಅಂಚೆ ನಮ್ಮ ತುಳುನಾಡ್ದ ಪ್ರತಿ ಒಂದು ನಮ್ಮ ಸಂಸ್ಕೃತಿ ಸಂಸ್ಕಾರ ನಮ್ಮ ಜೋಕ್ಲಿಗೆ ತೆರೆಯೋದು ಅಂಚಿನ ಒಂದು ತೆರೆಯೋಡಾಂಡ ಮೈನಾದ ನಮ್ಮ ಚೂಸ್ ಮಾಡ್ಬೋಣ ಪ್ರತಿ ಒಂದು ಎಡ್ಡೆ ಶಾಲೆ ಚೂಸ್ ಮಾಡ್ಬೋದು ದಯಪಂಡ ಮಾತಾ ಶಾಲೆ ಎಡ್ಡೆ ಸಂಸ್ಕಾರ ಅವಡು ಎಡ್ಡೆ ಸಂಸ್ಕೃತಿ ಅವಡು ಓ ಶಾಲೆ ಎಡ್ಲ ಕಲ್ಪೊಂಜು ದಯಪಂಡ ಇತ್ತ ಗೊತ್ತುಂಟು ಪುರ ಕಾಸ ಒಂದು ಪುರ ಅಂಚೆ ದಿಪ್ಪುನಾಗ ನಮ್ಮ ಮೈನಾದ್ ನಮ್ಮ ತೂಡೇನು ಬಣ್ಣ ಎಡ್ಡೆ ಒಂಜಿ ಸ್ಕೂಲ್ ಮೈನಾದ್ ನಮ್ಮ ತೂಡು ಓಲ್ ಎಡ್ಡೆ ನಮ್ಮ ದಕ್ಷಿಣ ಎಂತ ಪಾತ್ರ ನಮ್ಮ ದಕ್ಷಿಣ ನಾಡು ಅಂಚನೆ ಬ್ಯಾಂಗ್ಳೂರ್ ರಾವಡು ಅಂಚನೆ ಉಡುಪಿ ಮಣಿಪಾಲ ಅಂಚ ಉಂಡು ಆ ಪ್ಲೇಸ್ ತಕ್ಕಂತಿನ ಪ್ಲೇಸ್ ಮೈನಾದ ನಮ್ಮ ಕಾನ್ಸೆಪ್ಟ್ ಶಾಲೆ ಪಾಡ್ನ ನಾನು ನೀವು ಓ ಶಾಲೆ ಪಾಡ್ನಿ ಆಗಲೇನು ಅದು ಮಗನ ಓ ಶಾಲೆ ಪಾಡ್ನಿ ಅಡೆ ಬೋಣ ಎಂಚೆ ಕಲ್ಪೇರ ಅದು ಅಡೆ ಬೋಣ ಎಂಚೆ ಕಲ್ಪೇರ ಮೈನಾದ್ ಎನ್ನೊಂಜಿ ಪ್ರಶ್ನೆ ಮೈನಾದ್ ನಿಕ್ಕು ತೋಡೇನ ವಿಷಯ ಎಂಚಿನ ಪಂಡ ಓ ಶಾಲೆಡ್ ನಿಖಿಲ ಜೋಕ್ಲೆಗೆ ಎಡ್ಡೆ ಸಂಸ್ಕಾರ ದಿಕ್ಕುಂಡ ಓ ಜೋಕ್ಲೆಗೆ ನಿಖಿಲ ಜೋಕ್ಲೆಗೆ ಹಿರಿಯಕ್ಲೆ ಎಂಚ ರೆಸ್ಪೆಕ್ಟ್ ಕೊರ್ಪೇರ ಅಂಚಿನ ಶಾಲೆನ ಮೈನಾದ್ ನಿಕ್ಲು ಚೂಸ್ ಮಾಡ್ಲೆ ದಯಪಾಂಡ್ಲೆ ಮಂಡ ಇತ್ತದ ಸ್ಕೂಲ್ ನಮ್ಮ ಇಂಡಿಯನ್ ಕಲ್ಚರ್ ಅವಡು ನಮ್ಮ ತುಳುನಾಡು ಕಲ್ಚರ್ ಅವಡು ಓ ಶಾಲೆ ಅದು ಕಲ್ಪೋಜರು ಯಾಕಂದ್ರೆ ನಾವು ಒಂದು ಬುಕ್ ಉಂಡು ಆ ಪಾಠನ ಕಲ್ಪಬೇರು ಬಿಡ್ಬೇರು ಬಯ್ಯನ ಗಂಟೆ ಅದು ಬಿಡ್ಬೇರು ಅವೇ ನಮ್ಮ ಭಗವದ್ಗೀತೆ ಮಹಾಭಾರತ ಅಂಚನೆ ಏತೋ ನಮ್ಮ ಕವಿಕಲ್ನ ಮಸ್ತ್ ಬುಕ್ಸ್ ಬರೋಣ ಸೊ ಐನು ಪೂರ ಪಠ್ಯ ರೀತಿ ಕಲ್ಪೋಣಂಚಿನ ಜ್ಞಾನ ತುಂಬುನಂಚಿನ ಕೆಲವು ಶಾಲೆಗಳಿಲ್ಲ ಅಂಚಿನ ಒಂದು ಶಾಲೆ ಒಂದು ಪಂಡ ನಮ್ಮ ಮ್ಯಾಂಗ್ಳೂರು ಡಿಪ್ನ ಅಂಚಿನ ತೊಕ್ಕೋಟು ಡಿಪ್ನ ಚೆಂಬುಗುಡ್ಡೆಡು ರಾಷ್ಟ್ರೋತ್ಥಾನ ವಿದ್ಯಾ ಕೇಂದ್ರ ಈ ಸಂಸ್ಥೆದ ಶಾಲೆ ಈ ಶಾಲೆ ಅಂಚೆ ಪಂಡ ಈ ಶಾಲೆಗೆ ಜೋಗುಲು ಬತ್ತಲ್ಲ ಪ್ರತಿ ಒಂದು ನಿಕ್ಲಿಗೆ ಪಾಠದೊಟ್ಟಿಗೆ ನಿಕ್ಲಿಗೆ ಗೇಮ್ಸ್ದೊಟ್ಟಿಗೆ ಬಟ್ ನಿಕ್ಲಿಗೆ ವಿದ್ಯೆದೊಟ್ಟಿಗೆ ಸಂಸ್ಕಾರ ಹಿರಿಯಾಗ್ಲಿಗೆ ಎಂಚ ಸಂಸ್ಕಾರ ಕೊಡು ಪ್ರತಿ ಒಂಜಿ ಎಲ್ಲಿಯ ಜೋಗುಲು ಇರ್ದಿಂಚ ಮಲ್ಲಾಪನಟ್ಟ ಒಂದು 10th ಸ್ಟಾರ್ಟಿಂಗ್ 10th ಬಿಟ್ಟುಂಡು ನೆಕ್ಸ್ಟ್ ಕ್ರಮೇಣ PUC ಆಪನಂಚಿನ ಒಂದು ಸಾಧ್ಯತೆಲು ಉಂಡು ಎಂಚ ಕಲ್ಪವೇರು ಪನ್ಪಿನಂಚಿನ ಈ ಶಾಲೆಗೆ ಬತ್ತದ ತೂಡು ದಯಪಂಡ ಯಾನ ಸಾಧಾರಣ ಒಂದು ಈ ಶಾಲೆ ಸಾಧಾರಣ ಒಂದು ಈ 2 ವರ್ಷದ ಜಾನಿ ಶಾಲೆ ಕನ್ಸ್ಟ್ರಕ್ಷನ್ ಫೀಲ್ಡ್ ಏನು ವರ್ಕ್ ಮಂತೋಲ್ಲ ಸೊ ಯಾನ್ ಇತ್ತಿನದವರೆ ಗೊತ್ತಾಗ್ನು ನಾನು ಬೇತ ಶಾಲೆ ಕೇಳ್ತು ನಮ್ಮ ಈ ಶಾಲೆ ಯಾನ ವಾತಾವರಣ ಇತ್ತಿನದವ್ರು ಯಾನ್ ಈ ಶಾಲೆನ ಪುಗರ್ ನಿರ್ತೆ ಯಾನ್ ಈ ಶಾಲೆ ವರ್ಕ್ ಮಂತೋಲ್ಲ ಯಾನ್ ಪ್ರಮೋಷನ್ ಉಂಟು ಬಟ್ ಎನ್ನ ಅನಿಸಿಕೆ ಯಾನ್ ನಿಕ್ಲಿಗೆ ಪನ್ಪುನತ್ತಂದ ಹೆಂಗ್ ಯಾನ್ ತೂಯಿನ ಮಟ್ಟಿಗೆ ಇತ್ತು ನಮ್ಮ ಇತ್ತು ತೂನಾಗ ಗೊತ್ತಾಗ್ಬಿಡುತ್ತೆ ಆ ಜೋಕುಲ ಸಂಸ್ಕಾರ ಎಂಚೆಪ್ಪುನು ಓ ರೀತಿಯಾಗ್ಲಿಗೆ ಕಲ್ಪವೇರಿ ಪನ್ಪುನಂಚ ಮಸ್ತ್ ಇಂಪಾರ್ಟೆಂಟ್ ಯಾನ ಪ್ರಮೋಷನ್ ಎನ್ನ ಪಾಲು ಎಂಕೆ ಎಂಚ ತೂಯಿನ ಮೈನ ತಮ್ಮ ಖಾಲಿ ಕಲ್ಚರ್ ನಮ್ಮ ಕೆಲವು ಸ್ಕೂಲ್ ಡೇ ಪುಣದ ಇಂಡಿಪೆಂಡೆನ್ಸ್ ಮುಲ್ಪ ಮೆಕ್ಲೆ ಈ ಶಾಲೆ ಎಂಚ ಪಂಡ ಮೆಕ್ಲೆ ಪ್ರತಿಯೊಂದು ದಿನ ಒಂಜೊಂಜಿ ನಂಗೆ ಗೊತ್ತಿಜ್ಜ ಅಂಚಿನ ಕೆಲವು ದಿನಕ್ಲಿ ಆರೆಂಜ್ ಡೇ ಅಂಚಿನ ಬೇತೆ ಒಂಜಿ ಗ್ರೀನ್ ಡೇ ಆ ಡೇ ಪೂರ ಮಸ್ತ್ ಇಪ್ಪುನು ನಂಗೆ ಗೊತ್ತಿಪ್ಪುಜಿ ಬಟ್ ಈ ಶಾಲೆ ಪ್ರತಿ ಒಂಜಿ ತಿಂಗಳು ಓವೋ ಡೇಟ್ ಎಂಚಿನ ಸಾಂಸ್ಕೃತಿಕ ಬಂದು ಬರ್ಪುಂಡು ಓವೋ ಕಲರ್ದಂದು ಬರ್ಪುಂಡು ಸೊ ಐನು ಮೆಕ್ಲು ಪ್ರತಿ ಒಂಜಿನ ಮೆಕ್ಲು ಜೋಕ್ಲೆಗ್ ತಿರುಪವೇರಿ ಎಲ್ಲಿಯ ಪ್ರೈಮರಿ ಎಲ್ಲಿಯ ಸ್ಟ್ಯಾಂಡರ್ಡ್ ಇಂಚ ಮೆಕ್ಲು ಜೋಕ್ಲೆಗ್ ಮನ್ಪೇರು ಹೆಂಗೆ ಮಸ್ತ್ ಖುಷಿಯಾನು ಸೊ ಇನ್ನಿ ಮಲ್ಪ ಇನಿ ಆರೆಂಜ್ ಡೇ ಇನಿ ನೋಡ್ಕೊಂಡ್ರೆ ಆರೆಂಜ್ ಡೇ ಪಂಡ ನಮ್ಮ ಮಾತ ಒಟ್ರಾಸ್ ನಂಚ ಅಂತಾಲ ಹೆಚ್ಚು ಒಂಜಿ ಸ್ಟ್ಯಾಂಡರ್ಡ್ ಅದು ಜೋಕ್ಲೆಗ್ ಸಾಂಸ್ಕೃತಿಕ ನೆಟ್ಟು ಎಂಚ ಮನ್ಪೋಡು ಬಂತು ನಂಚಿನ ಒಂಜಿ ನೆನ್ನೆ ಈ ಸ್ಕೂಲ್ದಾಗ ಟೀಚರ್ನಾಗ ಮಸ್ತ್ ಒಂಜಿ ಹಾರ್ಡ್ ವರ್ಕ್ ಬಂದದ್ದು ಜೋಕ್ಲಿಗೆ ಡೆಡಿಕೇಶನ್ ಇಂಚಿನ ಒಂದು ಮನ್ಪೋಡು ಬಂದದ್ದು ಪ್ರೆಸೆಂಟೇಷನ್ ಆಮೇಲೆ
ಕೊರಿಯರ್ ಸೊ ಅಂಚನೆ ಎಂಕ್ ಚೂರು ಖುಷಿ ಅಂಚನೆ ತೂಯೆ ತೂದು ತೂವಲಿ ಯಾನ ವಿಡಿಯೋ ಮಂದೆ ತೂವಲಿ ಎಲ್ಲೆಲ್ಲಿ ಜೋಕುಲು ಏತ್ಸೋಕ ಒಂಜಿ ಕುಣಿತ ಭಜನೆ ಪನ್ಪುನ ಅಂಚನೆ ಒಂಜಿ ಮಂತೊಲ್ಲೆರು ಕುಣಿತ ಭಜನೆ ತೂನ ಮಸ್ತ್ ಖುಷಿ ಆಪುಂಡು ಇಂಚನೆ ಒಂದು ಮಾತ್ರ ಆಯ್ತು ಮಸ್ತ್ ಬೇರೆ ಬೇತೆ ಬೇತೆ ನಮ್ಮ ಸಂಸ್ಕೃತಿ ಬೇತೆ ಬೇತೆ ಎಂದು ಬಂದು ಈ ಸ್ಕೂಲ್ಡು ಜೋಕ್ಲೆಗ್ ಕಲ್ಪ ಒಂದಿಲ್ಲ ಇಂಚ ಕಲ್ಪನೆ ಹಿಡ್ದವರ ನಮ್ಮ ಜೋಕ್ಲೆಗ್ ನೆಕ್ಸ್ಟ್ ಪೀಳಿಗೆ ನಂಗೆ ಗೊತ್ತಾಪುಂಡು ಓ ಟೈಪ್ ನಂಗೆ ಸಂಸ್ಕಾರ ಇಪ್ಪುಂಡು ಓ ಟೈಪ್ ನಮ್ಮ ಜೋಕ್ಲೆ ನೆಕ್ಸ್ಟ್ ಮಲ್ಲೆನ ಹಾಕ್ಲೆಗ್ ಎಂಚ ರೆಸ್ಪೆಕ್ಟ್ ಕೊರೊಳಿ ಎಂಚ ನಮ್ಮ ಸಮಾಜ ಎಂಚ ಇಪ್ಕೋಲಿ ಪನ್ಪುನ ಅಂಚಿನ ಜಕ್ಲಿಗೆ ಒಂಜಿ ಅರಿವು ಬರ್ಪುಂಡು ಎಂಚ ಇಪ್ಪುನಾಗ ನಾವು ಮೈನ ತೋಡೆ ನಮ್ಮನ್ನ ಇಂಚಿನ ಸಾಲಿನ ಬರೋಣಿಗೆ ಚೂಸ್ ಮಾಡ್ಲೆ ಫಸ್ಟ್ ಸ್ಟಾರ್ಟಿಂಗ್ ಮಾಡಿ ನಾವು ಒಂದು ನಮ್ಮ ಮ್ಯಾಂಗ್ಳೂರು ನಿಪುಣವನ್ನು ನಮ್ಮ ದಕ್ಷಿಣ ಕನ್ನಡ ಮ್ಯಾಂಗ್ಳೂರ್ ಒಂದು ಸ್ಕೂಲ್ ಪನ್ನ ಸ್ಟಾರ್ಟಿಂಗ್ ಮ್ಯಾಂಗ್ಳೂರ್ ಒಂದು ಸ್ಕೂಲ್ ಇತ್ತು ಬಟ್ ಇತ್ತೊಂದು ರಿನೋವೇಷನ್ ಆದ ರಾಷ್ಟ್ರೋತ್ಥಾನ ವಿದ್ಯಾಸಂಸ್ಥೆ ಮೇಕಲು ನಾನು ಪರ್ಚೇಸ್ ಮಾಡ್ತಿದ್ದೆ ವಿದ್ಯಾಸಂಸ್ಥೆ ಮಂತರು ನಿತ್ಯ ಬಾರಿ ಮೇಕಲು ಜೋಗ್ಲಿ ಬತ್ತು ನನಗೆ ಮಸ್ತ್ ಎಜುಕೇಷನ್ ತಂದೆ ಪ್ರತಿ ಒಂಜಿ ನಿಕ್ಲ ಜೋಕ್ಲೆಗೆ ಬೋಡಪ್ ನಂಚ ನಿಖಿಲ ಸಂಸ್ಕಾರ ನಿಖಿಲ ನೆಕ್ ಬೋಡಪ್ ನಂಚನ ಪ್ರತಿ ಒಂಜಿ ಈ ಶಾಲೆಯಲ್ಲಿ ನಿಖಿಲ ಜೋಕ್ಲೆ ತಿಕ್ಕುನು ಬಂದು 100% ಗ್ಯಾರಂಟಿ ಏನು ಇಂದು ಅದು ಮಸ್ತ್ ಏನು ಕೆಲವೊಂದು ಒಂದು ವೀಡಿಯೋ ಬಂದಿದ್ದೆ ಅಂಜನೆ ಇನ್ನೊಂದು ವೀಡಿಯೋ ನೀವು ಯೂಟ್ಯೂಬ್ ಪಾಡೆ ತೂಲಿ ಲೈಕ್ ಅಂದಿತ್ತಿಂದ ಕಮೆಂಟ್ ಮಾಡ್ಬಿಡಿ ಅಂಚನೆ ಶೇರ್ ಮಾಡ್ಬಿಡಿ ಅಂಚನೆ ನನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ಅಂಚೆ ಸಪೋರ್ಟ್ ಮಾಡ್ಬಿಡಿ ಮಾತಾಡಗಳು ನಮ್ಮ ಓಕೆದ ಸೋಲ್ ಮೇಲೆ ಬರೋದಿಲ್ಲ ಬಾಯ್.